from Lincoln. ಎಸ್ ಮಾತರೆಗ್ಲ ನಮಸ್ಕಾರ. ಇನಿತ ವಿಡಿಯೋ ನಮ್ಮ ಟೂರು ಪೂರಾ ಸೇಕ್ರೆಡ್ ಪ್ಲೇಸ್ಗೆ ಅಬುದಾಬಿಗೆ ಪೋಂದಿಲ್ಲ. ಅನ್ನೇ ಚೇರ್ ರೆಡಿ ಮಲ್ತಂದಿಲ್ಲೇ ದ್ಯಾಪಣ್ಣ ಮಾತೆರ್ಲ ಬತ್ತದು ಮೂಲೆ ತಿಂದು ಆಯ್ ಬೊಕ್ಕ ನಮ್ಮ ಟೂರ್ ಸ್ಟಾರ್ಟ್ ಆಪಡು. ಅನ್ನೇ ನಮ್ಮ ಈತ ಬೇಗ ಲಕ್ಕಿನ ಬಂಡ ಇಂದುವೆ ಫಸ್ಟ್ ಟೈಮ್ ಅಂದು ದ್ಯಾಪಣ್ಣ ಅನ್ನೇ ಗಲ್ಲಿವಾರ ಆಂಡಲ ಒಂಜಿ ಟೈಮಿಗೆ ಬೇಗ ಲಕ್ಕು ನಮ್ಮ ಅನ್ನೆ ಲಕ್ಕುಜೆ ಆಂಡಲ ನಮ್ಮ ಇನ್ನು ಟೂರುಗಾದು ಬೇಗ ಲಕ್ಕದು ವೈದ ಚೇರ್ ಅರೇಂಜ್ ಮಲ್ತೊಂದಿಲ್ಲ ಮತ್ತು ಮಾತೆಲ್ಲ ಬರ್ಪೇರು ಚೂರು ಪೊರ್ತುಡು. ನಮ್ಮ ಸೇಕ್ರೆಡ್ ಪ್ಲೇಸ್ಗೆ ನಿತ್ತ ಟೂರು ಕೊಂಕನ್ ಯುವ ನಮ್ಮ ದುಬೈದ ಕೊಂಕನ್ ಯುವ ಭಾರಿ ಸ್ಟ್ರಾಂಗ್ ಉಂಡು. ನಮ್ಮ ಮಾತೆಲ್ಲ ಒಟ್ಟಾದ ನಿತ್ತ ಒಂಜಿ ವಿಡಿಯೋ ಫಸ್ಟ್ ಪಾರ್ಟಿಂದು ರೆಡ್ ಪಾರ್ಟ್ಡು ವಿಡಿಯೋ ಮಲ್ತದೆ ತೂಲೈತೆ ಪೂರ ಬೈದೇರು ಗೈಸ್. ಮಾತೆಲ್ಲ ಬೈದೇರು ನಮ್ಮ ಟೂರ್ ಇತ್ತೆ ಸ್ಟಾರ್ಟ್ ಆಪುಂಡು ಇತ್ತೆ ಬಸ್ ಬರ್ಪುಂಡು. ಅಣ್ಣೆರಡನಕಲು ಪೂರ ಬೈದೇರು ನಮ್ಮ ಇನ್ನಿತ್ತ ವೀಡಿಯೋ ತುಲೆ ಇತ್ತೆ ಪೂರ ಬಕಸುರನಕಲು ತಿಂಡ ಸ್ಟಾರ್ಟ್ ಮಲ್ದೇರು. ನಮ್ಮ ಅನ್ನೆ ಉಲಾಯ್ದು ಪೂರ ಸಪ್ಲೈ ಕೊರೊಂದುಲ್ಲೆ ಇಮ್ಮೆ ನನ್ನವರಿಗೆ ಗೊತ್ತುಂಡದ ನಿಕ್ಲೆ ವೀಡಿಯೋ ಬಣ್ಣ ಗ್ಲಾಸ್ ಪಾಟ ಸ್ಟಾರ್ಟ್ ಅಲ್ಪ ಅನ್ನೆ ತುಲೆ ಅನ್ನೆ ನಮಸ್ಕಾರ ಹಾಕೊಂದಿಲ್ಲ ಮಾತೆರೆಗ್ಲ ತುಲೆ ಪೂರ ಇನ್ಕು ಸಿಟ್ಟುಲ್ಲ. ಇನ್ನಿತ್ತ ಒಂಜಿ ವೀಡಿಯೋ ಎಡ್ಡೆಡ್ ಒಂಜಿ ಜಾಲಿ ಆಪುಣತ ವೀಕೆಂಡ್ ಅಂದು ಮಕ್ಕಳು 2 ಜನ ಪೂರ ಊರ್ದಕ್ಕಲು ಪೂರ ಕುಡ್ಲದಕ್ಕಲು ಇಂದು ನಮ್ಮ ಪೂರ ಗ್ಯಾಂಗ್ ದಕ್ಕಲು ಮಲ್ಲ ಕೈಕುಲು ಪೂರ ಕೈಕುಲು ಇಮ್ಮೆದುಲೆ ಇಂಬೆ ಟೀ ಇಂದು ಸುಲೇಮಾನ್ ಟೀಯ ಮತ್ತು ಬಿರಿಯಾನಿ ಟೀ ಪರೊಂದುಲ್ಲೆ ಪೂರ ನಮ್ಮ ಫ್ರೆಂಡ್ಸುಲು ಪೂರ ಚೂರು ಪೋಸ್ ಕೊರೊಂದುಲ್ಲೆ ನಮ್ಮ ವೀಡಿಯೋ ಇನ್ನಿತ್ತ ವೀಡಿಯೋ ದಾದ ಪಂಡ ನಮ್ಮ ಮೆದುಲೆ ಮಂಗೆ ಮಂಗೆ ತುಲೆ ಮೇನೆ ಅಯ್ಯೋ ನೆಕ್ಲ ಈ ಮಂಗ ಕೂಡ ಗ್ಲಾಸ್ ಈ ಮೇನ ಮೂಸುಂಟುಗು ಎಸ್ ನಮ್ಮ ಪೂರ ಕುಡ್ಲದ ಗ್ಯಾಂಗ್ ತುಲೆ ನಮ್ಮ ಪೂರ ನಮ್ಮ ಊರದಕ್ಕಲು ಪೂರ ಒಂಜಿ ಸೆಲ್ಫಿ ದೆಪ್ಪುಕಂದಾಂಡು ವೀಡಿಯೋಡು ಅಂಚ ಪೂರ ವೀಡಿಯೋ ದೆತ್ತೊಂದುಲ್ಲ ಅವರೆಲ್ಲ ಸರಿ ಇಜ್ಜೆ ನಮ್ಮ ಗ್ಯಾಂಗ್ ಇತ್ತ ತುಲೆ ಬಸ್ಡು ಬೈದ ನಮ್ಮ ಬಸ್ ಬೈದನ ಫುಲ್ ಏಸಿ ಜಿಗ್ಗ ಆತಂಡು ನಮ್ಮ ಇನ್ನು 3 ಪ್ಲೇಸಿಗೆ 4 ಪ್ಲೇಸಿಗೆ ದಾನ ಪೋಂದಿಲ್ಲ 4 ಪ್ಲೇಸಿಗೆ ಪೋಂದಿಲ್ಲ ತುಲೆ ಎಸ್ ಇತ್ತೆ ಬಸ್ದ ಒಂಜಿ ವ್ಯೂ ತುಲೆ ಫುಲ್ಲು ಬಸ್ದ ವ್ಯೂ ಏನು ಪಣೊಂದು ಪೋಪ ಐತೆ ಬಸ್ದಲ್ಲ ಕಂಡಕ್ಟ್ರ್ ಬೈದೇರನ್ನ ಊರ್ದ ಕಂಡಕ್ಟ್ರ್ ಪೂರ ಟಿಕೆಟ್ದ ದೆತ್ತೊಂದುಲ್ಲೇರು ದಿರಾಮುಂಡು ಟಿಕೆಟ್ ಪೂರ ಕ್ಯಾಶ್ ಮಾತ್ರಗೆ 2 ಇಂದು ಪೂರ ಇಜ್ಜಿ ಈ ನಮ್ಮ ಫೋನ್ಪೇ ಪೂರ ದಾಲ ಇಜ್ಜಿ ಅಂಚ ಕ್ಯಾಶ್ಗೆ ಅನ್ನೇರು ಕಂಡಕ್ಟ್ರ್ ಲೆಕ್ಕನೆ ತೋಜುವೇರು ಇದು ಪೂರ ಬಸ್ದ ವ್ಯೂ ತೂಲೆ ನಿಗಲ್ ಬಸ್ದ ಆಡಿಯೋ ತೂಲೆ ಎಸ್ ಇದು ಪೂರ ಕೊಂಕನ್ ಯುವದ ಗ್ಯಾಂಗ್ ನಮ್ಮ ಇತ್ತೆ ನಮ್ಮ 4 ಪ್ಲೇಸ್ ಪಂಡೆ ನಮ್ಮ ಅಬ್ರಹಾಮಿಕ್ ಫ್ಯಾಮಿಲಿ ಹೌಸ್ ಅಬ್ರಾಮಿಕ್ ಸೆಂಟರ್ ಪೋಂದುಲ್ಲ ಇದು ಆಗ್ಬೇಕು ಗ್ರ್ಯಾಂಡ್ ಮಾಸ್ ಪೋಂದುಲ್ಲ ಅವು ಆಯ್ತು ಅನ್ನೆರ್ನ ಡ್ಯಾನ್ಸ್ಲೇ ಬಾಲೆನೆ ನಮ್ಮ ಅನ್ನೆ ಅಂಚ 3ನೇ ಪ್ಲೇಸ್ ನಮ್ಮ ಗ್ರ್ಯಾಂಡ್ ಮಾಸ್ ಪೂರ ಆದು ಬೊಕ್ಕ ನಮ್ಮ ಬ್ಯಾಬ್ಸ್ ಟೆಂಪಲ್ಗೆ ಪೋಂದುಲ್ಲ ಕಥೆದ್ರಲ್ ಪೋಂದುಲ್ಲ ಇದು ತುಲೆ ಜಾಲಿ ಮಲ್ಪನ ಒಂಜಿ ವೀಡಿಯೋ ತುಲೆ ಪುಲ್ಲಿಗೆ ಸಟ್ಟಿಗೆ Dentina
विनंती साधने चुंगन या तुमच्या कोयरा सजला यार जे भाग असतो ना सहकार आम्ही तुम्हाला भालोबाशी एमएल पिएंगे रोटी पिएंगे हम तो एमएल पिएंगे सड़क बेचर के खर्च बेचर के खर्च बेचर के डिना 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 और अच्छा सरसड़ा तेरे मका पैसा तो डिना डिना मुझे हे हे पैसा तो डिना डिना आता हम स्वाध्यक्ष माने सेटिंग जेले गाइस ನಮ್ಮ ಯತುದ ಪಿದಾಯ್ದ ವ್ಯೂ तुले अबू धाबी आए हैं कैतल कैतल आए हैं सब कुछ है बस है सब कुछ है लोग है कैतल कैतल फ्रेंड्स है जॉली है सब कुछ जॉली है अबू धाबी आए हैं इत्ते अब्राहमिक सेंटर अब्राहमिक फैमिली हाउस पनपुना ಒಂಜಿ ಯೂನಿಟಿ ಒಂಜಿ ಜನಕ್ಲೆ ಗೊತ್ತಾರೆ ಒಂಜಿ ಮೂಜಿ ಒಂಜಿ ಮಾಸ್ಕ್ ಉಂಡು ಒಂಜಿ ಚರ್ಚ್ ಉಂಡು ಬೊಕ್ಕ ಒಂಜಿ ಸಿನಗೋಗ್ ಉಂಡು ನಮ್ಮ ಮಾತೆರೆಗ್ಲ ಒಂಜಿ ಯೂನಿಟಿ ಪನ್ಪುನ ದಾದಂದು ಗೊತ್ತಾರೆ ಐನ ಸ್ಥಾಪನೆ ಮಲ್ದೆರಿ UAE 2019 ನೆತ್ತ ಪ್ಲ್ಯಾನ್ ಆದಿತ್ತು 2023 ಪ್ಲ್ಯಾನ್ ಕಂಪ್ಲೀಟ್ ಆದ 2023 ಫೆಬ್ರವರಿ 16 ಈ ಅಬ್ರಾಹಮಿಕ್ ಫ್ಯಾಮಿಲಿ ಹೌಸ್ ಇನಾಗ್ರೇಷನ್ ಆದಿತ್ತು ಮಾತೆರ್ಲ ಮಾತ ನಮ್ಮದ ಜನಕ್ಕುಲ್ಲ ಇಪ್ಪುನ UAE ಅಂಚಾದ ನಮ್ಮ ಅವಳು ಪೋನಾಗ ಮಸ್ತ್ ರೂಲ್ಸ್ ಉಂಡು ರಿಜಿಸ್ಟ್ರೇಷನ್ ಮಲ್ಪೋಡು ಅಂಚನೆ ಉಲೈ ಅತೇ ನಮ್ಮ ಒಂಜಿ ಪೇಷಂಟ್ಸ್ಡು ಬೊಕ್ಕ ನಮ್ಮ ಒಂಜಿ ಪುರದಾಲ ಶಬ್ದ ಪುರ ಮಲ್ಪೆರೆಜ್ಜಿ ನಮ್ಮ ಸೈಲೆಂಟ್ ಆದಿಪ್ಪೋಡು ಸೈಲೆಂಟ್ ಆದಿತ್ತುಂಡ ನಮ್ಮ ಇತ್ತೆ ಪ್ಲೇಸ್ಗೆ ಬೈದ ಅಂಚಾದು ಇತ್ತೆ ಮಾತೆರ್ಲ ಫುಲ್ಲು ಕೆಲವರಿಗೆ ದೊಂಡೆಡ್ ಪಸೆಲ ಇಪ್ಪಂದು ಆತ ಬೊಬ್ಬೆ ಪಾಡ್ದ ಅಂಚಾದು ನಮ್ಮ ಮಾತೆರ್ಲ ಐತೆ ಅಬ್ರಾಹಮಿಕ್ ಸೆಂಟರ್ಗೆ ಏತದ हम लोग आए हैं ನಾವು ಈಗ ಅಬ್ರಾಹಮಿಕ್ ಸೆಂಟರ್ಗೆ ಕೈತಲ್ ಇತ್ತೇವೆ ಗೈಸ್ ನಮ್ಮ ಗೈಸ್ ಗ್ಯಾಂಗ್ ನೋಡಿ ಅಲ್ಲಿ ಪಾದಿದ ಗೈಸ್ ನಮ್ಮ ಎಲ್ಲರೂ ದುಬೈಯಲ್ಲಿ ಇದ್ದೇವೆ ನಾವೀಗ ಕೈತಲ್ ಬಂದಿದ್ದೇವೆ ನಮ್ಮ ಅಣ್ಣ ನೋಡಿ ಅಣ್ಣ ಕೂಡ ಇದ್ದಾನೆ ಅಂಚಾದಿತ್ತೆ ಬೈದ ಸಾಲಲ್ಲಿ ನಿಂತಿದ್ದೇವೆ ದೊಂಬಲ್ಲಿ ಕರಂಚಿ ಸಾಲತ್ತ ಬರ್ತಾ ಇದ್ದೇವೆ ಮತ್ತೆ ಮಾತಾಡ್ಲ ಇತ್ತೆ ಉಲೈ ಪೋಯರ ರಿಜಿಸ್ಟ್ರೇಷನ್ ಮಲ್ತದ ಆಲ್ರೆಡಿ ಪೂರ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಅಬೂ ಧಾಬಿಡು ಅಂಚಾದು 2019 ಹಿಡ್ದು 2023 ಮುಟ್ಟ ಕನ್ಸ್ಟ್ರಕ್ಷನ್ ಆವೊಂದಿತ್ತು ನಿಂದು ಅಂಚಾದು ತುಲೆ ನಮ್ಮ ಗ್ಯಾಂಗ್ ಪೂರ ನಮ್ಮ ಕೊಂಕನ್ ಯುವ ದುಬೈ ನೆತ್ತ ಒಂಜಿ ಸಾರತ್ಯಡು ಇಣಿತ್ತ ಒಂಜಿ ಸೇಕ್ರೆಡ್ ಪ್ಲೇಸ್ಗೆ ಮಾತಾ ಒಂಜಿ ನಿತ್ತ ಟೂರ್ ನೆಟ್ ಫೋಟೋ ಬರ್ಪುಜಂದು ಗೊತ್ತುಂಡು ಆಂಡಲ ದೊಂಬುಗ್ಬೋದು ಉಂತಾದೆ ರೆಡ್ ಹ್ಯಾಂಡ್ ಮೇ ಕರಂಚಾಡು ಚೂರು ಫೋಟೋ ದೆತ್ತಿಲಾಗ ಆ್ಯಕ್ಷನ್ ಮಲ್ಪೆ ಆಗ ಗೊತ್ತಾಣ ಅಂದು ಕೂಡ ಡ್ಯಾನ್ಸ್ ಆಯನ ಇಮೇನಲ್ಲ ತುಲೆ ನನೂರಿ ಪೋಯೆ ಕರಂಚದು ಬಲ ಓ ಕರಂಚಿ ಇತ್ತೆ ಬರಡು ನಮ್ಮ ಇಟ್ಟು ವೀಡಿಯೋಗ್ಲ ಪೋಸ್ಟ್ ಕೊಡ್ಬೇಕು ತುಲೆ ಗಾಯ್ಸ್ ತುಲೆ ನಮ್ಮ ಫೇಮಸ್ ಆತ ಅವಳ ದುಬೈ ತುಲೆ
ಎಸ್ ಇಂದು ಇತ್ತೆ ನಮ್ಮ ಮೇಡಮ್ ಪುರ ಉಲ್ಲೇರು ಅಕ್ಲೇನ ಪುರ ಫೋಟೋ ತೆಪ್ಪಡಂದು ಗೊತ್ತುಂಡತ ಫೋಟೋ ತುಲೆ ಆ್ಯಕ್ಷನ್ ರಿಯಾಕ್ಷನ್ ಪುರ ತುಲೆ ಮಾತೆಲ್ಲ ಖುಷಿ ಟುಲ್ಲೇರು ಅಂಚ ಅದು ತುಲಿತೆ ಸರತಿ ಸಾಲಿನಲ್ಲಿ ಈಗ ಎಂಕಲು ಉಂತೋಡು ಉಂತದು ಅವಳು ಪುರ ಚೆಕ್ಕಿಂಗ್ ಪುರ ಉಂಡು ಚೆಕ್ಕಿಂಗ್ ಆಯ್ಬೇಕು ನಮಕ್ ಉಲೈ ಬುಡ್ಪೇರು ಉಲ್ಲೈ ಒಂಚೂರು ನಮ್ಮ ತುವೇರು ಉಂಡು ತೂಪುನ ಪ್ಲೇಸಸ್ ಉಂಡು ಯೂನಿಟಿದ ಬಗ್ಗೆ ಮಸ್ತ್ ಪಾಡ್ದೇರು ಅಂಚ ಅದು ಉಲೈದ ವ್ಯೂ ತುಲೈತೆ ನಮ್ಮ ನೆಕ್ಸ್ಟ್ ಇತ್ತೆ ಉಲೈ ಪೋಂದಲ ನನ್ನ ನೆಕ್ಸ್ಟ್ ಬ್ಯಾಬ್ಸ್ ಟೆಂಪಲ್ ಅಂಚನೆ ಗ್ರ್ಯಾಂಡ್ ಮಾಸ್ಕ್ ಅಂಚನೆ ಪತೆದ್ರಲ್ ಈ ಮೂಜಿ ಪ್ಲೇಸ್ ಪೋರುಂಡು ಮಧ್ಯಾಹ್ನ ಗಟ್ಟಿ ವನಸ್ ಮಲ್ಪೆರೆಲ್ಲ ಉಂಡು ಏನಿತ್ತ ಈ ವಿಡಿಯೋ ರೆಡ್ ಪಾರ್ಟ್ ಮಲ್ತದೆ ಅಂಚ ಅದು ಮಾತೆರ್ಲ ತುಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮತ್ತು ಉಲೈ ಪೋರೆ ಇಂಚ ಬರ ಸ್ಟ್ರಿಕ್ಟ್ ಉಂಡು ಮೂಲು ವೀಡಿಯೋ ಚೂರು ಇಂದು ಕಟ್ ಮಲ್ತು ಮಲ್ಪೋಡ ಆಪುಂಡು ಆಪುಂಡು ಅಂಚ ಸಿಸ್ಟಮ್ ಉಂಡು ಉಲೈಯಸ್ ಉಲೈ ಬರೋಂದುಲ್ಲೇರು ಒರೆಯವರನ ಒಂಜಿ ಸ್ಟೈಲ್ ತುಲೆ ಬತ್ತೆ ಮಂಗೆ ಪೂರ ದೊಂಬುಗೆ ಉಂತೋಡು ಕರುಚೋಡಿತ್ತೆ ಮೂಲು ಅಣ್ಣನ ಬಂಜಿ ತಾಗುವ ಅಂದ ಅವಳು ಗೇಟಿಗೆ ಬತ್ತೆ ಅಣ್ಣೆ ಬತ್ತೆ ಮತ್ತೆಲ್ಲ ಬರೋಂದುಲ್ಲೇರು ಅಂಚ ಅದು ಮಾತೆಲ್ಲ ಎಕ್ಸೈಟ್ಮೆಂಟ್ ಉಲ್ಲೇರು ನಮ್ಮ ಇನ್ನಿತ್ತು ಒಂಜಿ ಟೂರ್ ಬಸ್ ಇಡು ಮಾತ್ರ ಪೂರ ಜಾಲ್ಡುಲ್ಲೇರು ತುಲೆ ಮೇನೆ ಕಡ್ದು ವಿಜಯ ಭವನ ಒಂದು ನಮ್ಮ ಮಲ್ಲ ಕೈಕಲು ಉಲೈ ಬರೋಂದುಲ್ಲ ಗೈಸ್ ತುಲೆ ಮಾತೆಲ್ಲ ಐತೆ ಎಂಟ್ರಿಗೆ ಯಾವೊಂದುಲ್ಲ ಅಬ್ರಾಮಿಕ್ ಸೆಂಟರ್ಗೆ ತುಲೆ ಎಂಚುಂಡು ತುಲೆ ಭಾರಿ ಶಾಂತವಾದ ಒಂದು ಸ್ಥಳವಣಲಿ ಶಾಂತವಾದ ಅಬ್ರಾಮಿಕ್ ಸೆಂಟರ್ ಅವಳು ಎದುರು ಪೂರ ಐತೆ ಹಿಸ್ಟ್ರಿ ಪೂರ ಪಾಡ್ದೇರು ಪೂರ ಫೋಟೋಸ್ ಪೂರ ಉಂಡು ಐನು ಪೂರ ಓದ್ಯಾರೆ ನಮ್ಮ ಅಕ್ಕಂತೂ ಅವಂದು ಅಂಚ ಅದು ಏನು ಖಾಲಿ ಇಮೇಜ್ ಮಾತ್ರ ತಚ್ಪವೆ ಚೂರು ಚೂರು ತುಲೆ ಮೂಲ್ಪುರ ಐತ ಬಗ್ಗೆ ಪಾಡ್ದೇರು ಏಪ ದಾದ ಆಯ್ತಿನ ದಾದ ಹಿಸ್ಟ್ರಿ ನೆತ್ತ ಪುರ ಅಂದು ಅಂಚ ನೆತ್ತ ಬಗ್ಗೆ ಏನು ಜಾಸ್ತಿ ಪಾತಾರೆ ಪೋಪುಜಿ ನಿಕ್ಕಲು ಗೂಗಲ್ಡ್ ಸರ್ಚ್ ಮಲ್ತನ್ನ ಪೂರ ಬರ್ಪುಂಡು ಅಂಚ ಅದು ನೆತ್ತ ಬಗ್ಗೆ ಅದು ಇದು ಅದು ಅಂದು ಬಂದ್ರೆ ಪೋಪುಜಿ ಅಂಚ ಅದು ಪೂರ ಇಂದು ಪೂರ ಪಿಕ್ಚರ್ದುಲೆ ಪೂರ ಏಪ ಇಂದಾತನ ಏರ್ ಪುರ ಮೂಲ ಬತ್ತಿತ್ತೇರು ನೆತ್ತ ಹಿಸ್ಟ್ರಿದಾದಂದು ಪುರ ಉಂಡು ಮುಲ್ತುಲೆ ಎದುರುಡ್ತುಲೆ ಮಾತಾ ಕಂಟ್ರಿದ ಮಾತಾ ದೇಶದ ಊರುದ ಜನಕ್ಕೂ ಇಲ್ಲ ತೂರ ಬೈದೇರು ದಾದ ಉಂಡು ಲೈ ದಾದ ಪುರ ಉಂಡ ಅಂದು ಪೂರ ರೆಸ್ಟ್ ಮಲ್ತಂದುಲ್ಲೇರು ಆತ ಪಣ್ಣ ಮುಲ್ ಹೀಟ್ ಆತ ದೊಂಬುಗು ಪೋಂಡ ಇತ್ತಿನ ಪೂರ ತ್ರಾಣಲ ಪೋಪುಂಡು ಮುಲ್ತುಡ್ದು ನಮ್ಮ ವಿಡಿಯೋ ಸ್ಟಾರ್ಟ್ ಆಪುಂಡು ಏನು ಮೆಲ್ಲ ಪಾತಿರ್ವೇದ ಪಣ್ಣ ಬ್ಯಾಕ್ಗ್ರೌಂಡ್ ಒಂಜಿ ವಾಯ್ಸ್ ಗಾಯ್ಸ್ ಎತ್ತೆ ಉಲೈ ಪೋಂದುಲ ಇಂದು ಪ್ಲೇಸ್ ಬಾರಿ ಶೋಕುಂಡು ನಿಕ್ಲೆ ಹೆಡ್ಫೋನ್ ಪಾಡ್ಲೆ ಇಯರ್ಫೋನ್ ಪಾಂಡ ನಿಕ್ಲೆಗೆ ಎಡ್ಡೆ ಮ್ಯೂಸಿಕ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬುರನೆತ್ತ ಉಲೈದ ಎಂಚು ಸೌಂಡ್ ಉಂಡು ಪೂರ ಕೇಂಡು ನಿಕ್ಲೆಗೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕುಂತುರೆ ಇಂದು ಮೂಲ ನಮಾಜ್ ಮಲ್ಪನ ಪ್ಲೇಸ ಅಂದು ನಮ್ಮ ಮಕ್ಕಳ ಸರಿ ಗೊತ್ತಿಜ್ಜಿ ಬಾರಿ ಒಂಜಿ ಎಡ್ಡೆಡ್ ಮಲ್ದೇರು ಡಾರ್ಕ್ನೆಸ್ ಫುಲ್ ಕತ್ತಲ್ಡು ಒಂಜಿ ಚೂರು ಮಕ್ಕಳು ಒಂಜಿ ಎಡ್ಡೆ ಮಲ್ದೇರು ಕಾನ್ಸೆಪ್ಟ್ ಎಡ್ಡೆ ಉಂಡು ಇಂದು ಚಂದ ನಾಲ್ ಉಲೈ ಪೋಂದುಲ ತುಲು ಇಂದು ತಾದಂದೆ ಗೊತ್ತಾಪುಷಿ ವರಣೆ ನಿಕ್ಲೆಗೆ ಎಕ್ಸೈಟ್ಮೆಂಟ್ ಉಲೈ ಪೋಂದುಲ್ಲ ದಾದ ಉಂಡು ಎದುರು ಪೋಂಡ ಅಂದು ಪೋಡಿಗೆಲ್ಲ ಒಂದುಂಡು ಮುಲ್ಪೋಯರ ಉಂಡ ಇಜ್ಜ ಅಂದು ತುಲೆ ಒಂದು ಪ್ಲೇಸ್ ಪುರ ತುಲೆ ಬಾರಿ ದಾದಂದು ಗೊತ್ತುಜ್ಜಿ ಅವಳೊಂಜಿ ಬರೆತ್ತೇರು ಐನಿತೇನು ಝೂಮ್ ಮಲ್ಪುವೆ ಇದು ಪುರಾತನ ಕಾಲೋಡು ಎಂಚ ಇತ್ತುನು ಐತ ಪುರ ಎಕ್ಸ್ಪ್ಲನೇಷನ್ ಮಲ್ದೇರು ಅಂಚ ಅದು ನಮ್ಮ ಕುದಾಲ ಗೊತ್ತಿಚ್ಚಿ ಅಂಚ ಅದು ಎದುಡೊಂಜಿ ಬರೆತ್ತೇರು ತುಪ್ಪೆ ಅನಿತ್ತು ತುಲೆ ದಾಲ ಒಂಜಿ ಚೂರ್ಲ ಲೈಟ್ ಪುರ ದಾಲ ಇಜ್ಜಿ ತುಳುಮುಲು ಬರೆತ್ತೇರು ದೇವೇರು ಎಂಚ ಈ ಭೂಮಿನ ಸೃಷ್ಟಿ ಮಲ್ದೇರು ಐತ ಬಗ್ಗೆ ಪುರ ಚೂರು ಎಕ್ಸ್ಪ್ಲನೇಷನ್ ಮಲ್ದೇರು ಅಂಚ ಅದು ಐತ ಬಗ್ಗೆ ಪೂರ ಬರೆತ್ತೇರು ನೆಟ್ ನಿಖಲ್ ಜಾಸ್ತಿ ಬೋರ್ಡನ ನೆತ್ತ ಬಗ್ಗೆ ಅವೇ ನಿಖಲ ಗೂಗಲ್ ಪಾಂಡ ಪೂರ ಬರ್ಪುಣು ಯಾನ್ ಮೂಲು ನಿಖಲ ಪ್ಲೇಸ್ ತೋಚ್ಪಾವೆ ಮೂಲು ಉಲೈ ಪೂರ ದಾದ ಪೂರ ಉಂಡಂದು ಅಂಚ ಅದು ಮೂಲಿತ್ತೆ ನಮ್ಮ ಗ್ಯಾಂಗ್ ಬೈದ ಪೂರ ಡಿವೈಡ್ ಆತೇರು ಮಸ್ತ್ ಜನ ಬೇತೆ ಕಡೆ ಪೋತೇರು ಕೆಲವರು ಮಾಸ್ಕ್ ದಡೆ ಪೋತೇರು ಕೆಲವರು ಮೂಲ್ ಬೈದೇರು ಎದುರು ಕೆಲವರು ಎಂಟ್ರೆನ್ಸ್ ಬೇತೆ ಕಡೆ ಪೋತೇರು ದಾದೊಂದೇ ಗೊತ್ತು ಹೆಚ್ಚಿ ತುಂಬ
ಎಕ್ಸ್ಪ್ಲನೇಷನ್ ಆಯ್ತು ದೀಪದ ಬಗ್ಗೆ ಫುಲ್ ಕ್ಯಾಂಡ್ಲೆ ದೀಪಾರು ಇಂಥ ಬಗ್ಗೆ ಅದು ಬರೆತ್ತಲು ಗೊತ್ತಾ ಒಂದಿಚ್ಚು ಬರೆತ್ತೇರು ಚೆಂದ ಮುಂಚಿನ ಕ್ಯಾಂಡಲ್ಸ್ ಲೈಕ್ ಪೂರ ಗ್ಲಾಸ್ ಪಾಡ್ತಿರ್ತಿದ್ದೆ ಇಡು ಫುಲ್ ಕ್ಯಾಂಡಲ್ಸ್ LED ಕ್ಯಾಂಡಲ್ಸ್ ಅದು ಕೂಡ ಒಂದು ಮಿಡ್ಲುಡು ದೀದು ಆಯ್ತ ಬಗ್ಗೆ ಅದನ್ನು ಒಂಚಿ ಕ್ಯಾಂಡಲ್ಸ್ ದಿದ್ದು ದೀಪದ ಬಗ್ಗೆ ಅದನ್ನು ಒಂಚಿ ಅಲ್ಲ ಮರೆಯನ್ನು ಬರೆಪುನಲ್ಲ ಇಚ್ಛೆ ಬರೆತ್ತಿನ ಇಚ್ಛೆ ಪೋಂದಿಲ್ಲ ಮುಂತುಲೆ ಇಯರ್ಫೋನ್ ಪಾಡ್ಲೆ ಗಾಯಿಸ್ಲಿಕ್ಕೆ ಕರೆಕ್ಟ್ ಅದು ತಿಕ್ಕೊಂಡು ಅದು ಬ್ಯಾಕ್ಗ್ರೌಂಡ್ ಪೂರ ಮ್ಯೂಸಿಕ್ ಎಡ್ಡೊಂಡು ಮೂಲು ಒಂಚ ರೋಮಾಂಚನ ಹಾಕೊಂಡು ಇದು ಪೂರ ಉಲೈದ ನಮಾಜ್ ಮಲ್ಪುಂಡು ನನ್ನೊಂಚಿ ಮಲ್ಲ ಮೇಯ್ಚುಡು ಮಿಡ್ಲುಡು ಸ್ಕ್ರೀನ್ ಪಾಡ್ದೇರು ಇದು ಪೋಯಿ ಉಲೈ ಪಾರ ಉಂಡ ಇಚ್ಛೆ ಅಂತ ಗೊತ್ತಿಜ್ಜಿ ಅಂಚನೆ ಅಂತ ಒಂದು ನಮ್ಮ ಇದು ಪೋಯೊಂದುಲ್ಲ ಉಲೈ ಇಂದು ತುಲೆ ಮುಲ್ಲ ಭಾರಿ ಶೋಕು ಮಲ್ದರಿಂದು ಇಂದು ನಿಕ್ಲು ವಾಯ್ಸ್ ಬರ ನಿಕ್ಲು ಇಯರ್ಫೋನ್ ಕೇಳಲೆ ಗೊತ್ತಾಪುಂಡು ಫೀಲ್ ಆಪುಂಡು ನಿಕ್ಲೆಗ ತುಲೆ ಇಂಚು ಮಲ್ದಿರ್ತೋಲೆ ಭಾರಿ ಶೋಕ್ ಮಲ್ದೇರು ಭಾರಿ ಇಂದು ಪ್ಲೇಸ್ ಪೂರ ನಮ್ಮ ತೂತಿನ ನಿಜ ಇತ್ನೆಟ್ಟ ಒಂಜಿ ಪ್ಲೇಸ್ ಮಾತ್ರ ಇಂದು ನಮ್ಮ ಸಿನಗೋಗ್ ಬೈದ ನಮ್ಮ ಮೂಜಿ ಡಿವೈಡ್ ಅಂದು ನೀನು ಭಾರಿ ಶೋಕ್ ಮಲ್ದೇರು ಮಾತ್ರ ಕಾನ್ಸೆಪ್ಟ್ ಕೂಡ ಭಾರಿ ಶೋಕ್ ಉಂಡು ಮಲ್ದೇರು ಓಕೆ ಸರಿ ನಮ್ಮತ್ತೆ ಪೋಯಿ ದಡ್ಗ ನೆಕ್ಸ್ಟ್ ಪ್ಲೇಸಿಗೆ ಪೋಯಿ ಇಂದು ಪುರ ಆದು ನಮ್ಮೈತೆ ಇದೆ ಬರೋಂದಿಲ್ಲ ಅಂಚೆ ಬೋಪನ ನಿಂಚು ಬೋಪನ ಒಂಜಿಲ ಗೊತ್ತಾಪ್ಚಿ ಬೈತ ಮುಲ್ ನಮ್ಮ ಪೂರ ಕೋರಿಕೆಯನ್ನು ಬರೆಯರೆ ಇದು ಪೂರ ನಮ್ಮ ಗೊತ್ತಾದ ಕೋರಿಕೆ ಉಂಡು ಐನು ಮುಲ್ ಬರೆಯೋಡು ಅಂಚಾದು ಇದು ಪೂರ ಮಾರ್ಕರ್ಡ್ ಮಾರ್ಕರ್ ಪೂರ ಒಂದು ದೀತೇರು ನಮ್ಮೈತೆ ಒಂಜಿ ನಮ್ಮ ಪ್ಲೇಸ್ ಆಗಿದೆ ಬೈದ ಇತ್ತೆ ನಮ್ಮ ನೆಕ್ಸ್ಟ್ ಓಲ್ ಪೋಪ್ನಂದು ಪ್ಲ್ಯಾನ್ ಮಲ್ಪೋಡು ಇತ್ತೆ ನಮ್ಮ ನೆಕ್ಸ್ಟ್ ಭವಿಷ್ಯ ಚರ್ಚ್ಗೆ ಹೋಗೋದಿಲ್ಲ ಎಸ್ ಮುಲ್ಪುರದಲ್ಲಿ ಕುಳು ಒಂದಿರ್ತಲೆ ಬೇತೆ ಬೇತೆ ಊರ್ದಕ್ಕಳು ಚದ್ ನಮ್ಮ ಮಕ್ಕಳು ಬರ ಬರೋದಿಲ್ಲ ರೊಕ್ಕ ಚರ್ಚ್ ತುಲೆ ಭಾರಿ ಶೋಕ್ ಉಂಡು ಚರ್ಚ್ ತುಲೆ ಮಿತ್ತೂರು ಎಂಚ ಡಿಸೈನ್ ಮಲ್ದಿರ್ತುಲೆ ಭಾರಿ ಶೋಕ್ ಮಲ್ದೇರು ಮಾತ್ರ ಇಂದುಲ ಎಡ್ಡೆ ಪ್ಲೇಸ್ ಫುಲ್ಲು ಒಂಜಿ ಚೂರ್ಲ ವಾಯ್ಸ್ ಇಜ್ಜಿ ಮುಳಿಯರ್ನಲ್ಲ ಭಾರಿ ಒಂಜಿ ನಿಶಬ್ದ ಪ್ಲೇಸ್ ದೇವರಡ ಪೂರ ನಟ್ಟೆರೆ ಬೈದೇರು ಹಾಕಲ ಪ್ರಾಬ್ಲಮ್ಸ್ ಪೂರ ಪತ್ತೊಂದು ಭಾರಿ ಶೋಕದ ಪ್ಲೇಸ್ ಇಂದುಲ ಡಿಸೈನ್ ಹಂಗೆ ಮಸ್ತ್ ಲೈಕ್ ಆನ್ ಮುಲ್ತಾ ಮಿತ್ತದ ಪೂರ ಭಾರಿ ಶೋಕ್ ಮಲ್ದೇರು ತುಲೆ ಶೋಕ್ ಉಂಡ ತಾವು ಮರತ್ತ ಫುಲ್ಲು ವ್ಯೂ ತುಲೆಂದು ಭಾರಿ ಶೋಕ್ ಆತ ನಿತ್ತೆ ನನ್ನೊಂಚಿ ಮುಲು ಪ್ರಾರ್ಥನೆದ ರೂಮ್ ಮುಲ್ಲ ಎಂಟ್ರಿ ಇಜ್ಜಿ ಅಂಜದ ಹಂಪಿದ ಎಡೆ ನೆತ್ತ ವೀಡಿಯೋ ದೈದೆ ನಮ್ಮ ನೆಕ್ಸ್ಟ್ ಮಾಸ್ಕ್ಗೆ ಪೋಯ್ ಮಾಸ್ಕ್ ತುಲೆ ಇಂದುಲ ಭಾರಿ ಶೋಕ್ ಮಾಸ್ಕ್ ತುಲೆ ಎಂಚ ಒಂಜಿ ಭಾರಿ ಶೋಕ್ದ ಒಂಜಿ ಸ್ಟ್ರಕ್ಚರ್ ಪನೊಲಿ ಮಾಸ್ಕ್ ಮುಲು ನಮಾಜ್ ಮಲ್ಪೆರೆ ಪೂರ ಮಾಸ್ಕ್ ಭಾರಿ ಶೋಕ್ ಮಲ್ದೇರು ಮಾತ್ರ ಏತು ತುಂಡಲ ತೂಕ ಅಂದ ಹಾಕೊಂಡು ಕ್ವೈಟ್ ಪ್ಲೇಸ್ ಸೇಕ್ರೆಡ್ ಪ್ಲೇಸ್ ಮಾತ ಅಂಚಾದ ಭಾರಿ ಶೋಕ ನಿನಿತ ಈ ನಮ್ಮ ಮಧ್ಯಾಹ್ನ ಮುಟ್ಟದ ಒಂಜಿ ಸೇಕ್ರೆಡ್ ಪ್ಲೇಸ್ಗೆ ವಿಸಿಟ್ ನೆಕ್ಸ್ಟ್ ಬಸ್ ಓಕೆ ನಮ್ಮ ಪೂರ ಆಂಡ್ ಈತ ನಮ್ಮ ಜಾಲಿ ವನಸ್ ಮಲ್ಪೆರೆ ಪೋಂದಿಲ್ಲ ಪೂರ ಇತ್ತವರ ವನಸ್ ತಿಕ್ಕು ನಮ್ನಿ ಬಕ್ಕಸುರಲ್ಲಕ ತಿಂಡ್ರೆ ಮಾತ ಆತ ಬಡ ಒಂದೊಂದು ಕಾರ್ತುಲೆನ್ನ ದುಬೈ ಇಂಚಿತನ ಏತ ಗೋಡು ಗಾಡಿಲು ಇಲ್ಲ ನಮ್ಮ ಊರುಡು ಇಂಚಿತನ ಪೂರ ತೂಯರೆ ಭಾರಿ ಕಮ್ಮಿ ಅಲ್ಲ ದುಬೈಡು ಇದು ಪೂರ ಒಂದಿಪ್ಪುಂಡು ವ್ಯೂ ಇಂಚೊಂಡು ತುಲೆ ಮಠ ಮಧ್ಯಾಹ್ನ ಹೇ ಪಿತ ಈ ಗಾಡಿಲು ಹೇ ಉಲೈ AC है हम लोग खाना खाने बंजारा तिंड्रे पोंदुल्ला है होटल को ढूंढता है जाते हैं अंचदु इतरमा होटल नाड्दु इत्ते पोंदुल्ला मुल्ಲು ರೂಲ್ಸ್ ರೆಗ್ಯುಲೇಷನ್ ಮಸ್ತ್ ಉಂಡು ಅಂಚ ನಮ್ಮ ಸಿಗ್ನಲ್ ಬೂರ್ದುಂಡು ಅದೇ ಗಾಡಿದಿಲ್ಲ ಬಾರಿ ಶೋಕುಂಡದ ನಮ್ಮಡ ಏಪ ಈ ಗಾಡಿ ಪೂರ ತಿಕ್ಕು ಇಪ್ಪುಂಡ ದೇವರಿಗೆ ಗೊತ್ತು ಅಂಚ ಅದು ಇದಾಯ್ತು ವ್ಯೂ ಬಾರಿ ಶೋಕುಂಡದ ಬಿಲ್ಡಿಂಗೆ ಫುಲ್ ಬಿಲ್ಡಿಂಗೆ ಇದು ನಮ್ಮ ಹೋಟೆಲ್ ಎತ್ತದ ಎಸ್ ಹೋಟೆಲ್ ಎತ್ತದ ಫುಲ್ ಪೋಂದಲ್ಲ ಹೋಟೆಲ್ಗೆ ನಮ್ಮ ಕೇರಳ ಸ್ಟೈಲ್ ಹೋಟೆಲ್ ತುಲೆ ಅನ್ನೇರು ಪೂರ ಮಾತೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೇರು ನಮ್ಮ ಪೋಯ್
ನೆಕ್ಸ್ಟ್ ನಮ್ಮ ಇರೆತ್ತ ವನಸ್ಸು ಗುರ್ದ ಮನಸ್ಸು ಇರೆತ್ತ ವನಸ್ಸು ತುಲೆ ಎಸ್ ತುಲೆನ್ ಎಂಚೊಂಡು ಎಗ್ ಬಿರಿಯಾನಿ ವಿತ್ ಫುಳ್ಳು ಚಿಕನ್ ಬಿರಿಯಾನಿ ಐಟಿ ಎಗ್ಲ ಉಂಡು ಮಾತ ಉಂಡು ಬಕಸೂರ ನಕಲು 3 ಜನ ಬಕಸೂರ ನಕಲು ತಿನ್ನೋದೇ ಇಲ್ಲ. ಎಸ್ ಐತೆ ನಾನು ಪಾರ್ಟ್ 2 ವೆಯ್ಟ್ ಮಲ್ಪ್ಲೆ ಗಾಯ್ಸ್. ಪಾರ್ಟ್ 2 ಜಲ್ದಿ ಆತಾ ಹೇ. ಪಾರ್ಟ್ 2 ಉಂಡು ಅಂಚ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ. ಬಾಯ್ ಗಾಯ್ಸ್.